ಚಿತ್ತಿನ ವರ್ತಪ್ಯವುಳ್ಳ ಅಲ್ಲಿಗೆ ಈ ಮಣ್ಣಡು ತರಣ ತಗ್ಗಾದ ಪ್ರಾರ್ಥನೆ ಆರು ಸಾರ್ವಕಡು ಸುರುತ್ತ ಪೂಜನೆ ಕರೆತೊಂಬೈದಿನ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರು ತುಂಬುದಿ ಒಂದು ಭೂಮಿ ಅಧಿಪತಿ ವಜ್ರ ವಿಷಾಧಿಪತಿ ಚಿತ್ತನ ನಾಗಬ್ರಹ್ಮರನ್ನ ಆಶೀರ್ವಾದವನ್ನು ಪಡೆಯುವುದು ಇರುವೆರು ಇನ್ನವೆಲ್ಲ ಪುರುಷರು ಬ್ರಹ್ಮ ಬೈದಿರಲಿನ ಬಲಾಬಲಿಕಿನ ಪತೊಂದು ಮಾಗಣರ ಕಾತೊಂದು ಬೈದಿನ ಅಪ್ಪೆ ಕಡಿಯಾಳಿ ಭೈಷ ಮರ್ದಿನ ಅಷ್ಟಪಾದಕಮలకు ಪುಟ್ಟಿ ಪಾಡೊಂದು ಆರು ಸಾರ್ವಕಡು ಅಧಿಕಾರ ಪಟ್ಟಡು ಮೆರುಂದು ಬೈದಿನ ಧರ್ಮಜಮಾದಿ ವಂಟನ್ನು ಒಡಂಬಡಿಕೆ ಮಂತೊಂದು ಮೂಡು ಸಗಿಲ ಮಣ್ಣಡು ಅಧಿಕಾರದೊಂದು ರಾಜ್ಯಭಾರ ಮಂತೊಂದು ಬೈದಿನ ಪರಮಾತ್ಮ ಕಲ್ಕುಡಗ್ಲ ಅಪ್ಪೆ ವರ್ತೆಗ್ಲ ಅಪ್ಪೆ ಕಟ್ಲುಟ್ಟಿಗ್ಲ ಕುಲಕೋಟಿ ಸಂಸಾರ ಪತ್ತಪೆ ಜೋಕುಲು ಬಂಧು ಬಾಂಧವರು ಒಂಜಿ ರಾಜ್ಯ ಗುರು ಹಿರಿಯನ್ನು ದುಂಬುದಿ ಒಂದು ತರಣ ತಗ್ಗ ಆದ ಬೆರಳು ಬಗ್ಗ ಆದ ಪತ್ತ ಬೆರಳು ಶರಣಮಂತ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಕಲ್ಕುಡ ಅನಾದಿ ಕಾಲದ ಕಟ್ಟು ಪೂರ್ವತನದ ಪದ್ಧತಿ ಧರ್ಮತ್ತಿನ ಪುಣ್ಯದ ಪವಿತ್ರವಾದ ಸಾರಿದಿ ನಿನ್ನ ಮುಂದಾಡಲ ಯಾವ ಕಾಲದ ಮಣ್ಣ ಯಾವ ಕಾಲದ ಮಾಯನ ಪಂಪಿಚಿತ್ತನ ವಿಚಾರ ಮಾನವರ ಜನ್ಮಗಳು ತೆಲ್ಪುನಾಲ ಮದಿಪುಡ ಮದಿಪರ ಅಸಾಧ್ಯ ಆದ ಪೂರ್ಣ ಆಡಲ ಬತ್ತಿ ಶಕ್ತಿ ಲೆಕ್ಕ ಕಾಲಾಂತ ಕಟ್ಟು ವರ್ಷಾಂತ ಮೆಚ್ಚಿ ಆಗಬೋಗ ಪಂಚಪರ್ವನ್ನು ಈ ಮಣ್ಣು ಕೊರೊಂದು ಬತ್ತಿರಂದ ಆಡಲ ವರ್ಷ 16 ತಿಂಗಳು ಆಪುಚಿತ್ತಿನ ಸಮಯ ದಾದನ ಇನಿತ್ತಾ ದಿನ ದೀನ ಆಸೆಗಳ ಭಾಷೆಗಳ ಉಲ್ಲಂಘನೆ ಮಲ್ಪಂದೆ ಪರವರ್ದ ಪೆದ್ದಿ ಮಾಡಿಯಲ್ಲಿ ನೆಪ್ಪಡಾದ ಮುಜಿತ ಕಂಡನೆ ನೆಚಾವಡಿ ಕೊಡ್ಪಾದು ಪತಿ ಮಾಡಿ ಜಲವಾಸ ಮಲ್ಪಾದು ಮೈಲ ಪಾಪಾದು ಮಡಿತುತ್ತಾದು ಪತ್ತೆರ ಕೈಕ ಪುರ್ಪರು ಕೊಡ್ತು ರಟ್ಟುತ್ತಾರದ ಮದಿಪುಡು ಮಾಯ ಬಿಡ್ಪಾದು ಜೋಗ ಬರ್ಪಾಡು ನಿನ್ನ ಗರ್ಭ ಕೊಡಿತೊಲೈ ಮಾಯ ಬಿಡುದು ಜೋಗ ಬತ್ತಿತ್ತಿನಿ ಮದಿಪುನ ಬಲವತ್ತೊಂಡ ಕುಟುಂಬನ ದಿಪ್ಪಣ ರಾಜ್ಯಶೇಷ ಮಾಯ ಮದಿಮಾಲ ಒಂದು ಸಾವಿರ ಬಣ್ಣದ ಬಳ್ಳಿ ಬಂಗಾರ ಗಂಚಿ ಕಡೆ ಮುಟ್ಟ ಗಿಂಡದ ನೀರು ಬಳ್ಳಿದ ಪುರುಪನು ರಾಜ್ಯದಿಂದ ಕೈಟ್ ತರಕು ತರಬಿದೆ ಬೆರಕಿ ಬೆರಿಬೆ ಮಲ್ಪ ಒಂದು ಪಾಡಿ ಗಜಗಂಬ ಏರಿಂಚಿಕೊಂಡಿಟ್ಟು ಅಮೃತ ಕಡಿಗಡೆ ಬಸ್ತು ಪುಕ್ಕೊಂಡ ನಿನ್ನ ಬಾಳು ಬಂಡ ಅವರನ್ನು ಪೊರ್ಲೂಡು ಜಾಪ ಉಂಡ ಅವು ತಪ್ಪು ಚಿತ್ರಕಾಲ ಬಾಲಭಾಸ್ಕರೇ ಮಧ್ಯಾಹ್ನ ಬಿಡ್ತು ಉಷ್ಣ ಮುಡ್ಪು ಚಿತ್ತನ ಸಮಯ ಸೇರ್ದ್ರ ಹಂಚಿನ ಭಕ್ತ ಜನ ಮಂದಿಗೆ ಅನ್ನದಾನ ವ್ಯವಸ್ಥೆ ದೇವರಲ್ಲ ಇಲ್ಲ ಈ ಮಣ್ಣು ಪೊರ್ಲೂಡು ಮಲ್ಪಾಯ್ಲೆ ಕಾಡು ಅವು ತಪ್ಪು ಚಿತ್ರಕಾಲ ಊರ್ಕತ್ತಲ ಸಮಯ ಸಂದರ್ಭದ ಪಾಲು ಮುಡುಸಗ್ರಿದ ಮಣ್ಣು ಸಂತೋಷ ವೈಭವ ಸಮಾರಂಭ ಸಡಗರದ ಪುರ್ತು ಅಪ್ಪೆಲೆ ಗದ್ದಿ ಸತ್ಯಲು ಗಗ್ಗರದ ತಿಂಡಿ ಏಪ ಬರ್ಪಾ ಬಂದು ಕಾತು ಕುದ್ದು ಚಿತ್ತಿನ ಭಕ್ತ ಜನ ಮಂದಿರನ ಸಮಕ್ಷ ಬಿಡು ಅಪ್ಪೆಲೆ ಗದ್ದಿ ಸತ್ಯಲು ನಿಖಲು ಮೂವರು ಸತ್ಯಲು ಗಗ್ಗದ ತಿಂಡಿ ಬತ್ತು ಉಂಚಿ ಚಿತ್ತಿನ ಪೊರ್ತುಗಳಿಗೆ ಈ ಪೊರ್ತು ನಿಖಲ ಪ್ರಾಗದ ಕಟ್ಲೆಗೆ ರಟ್ಟುತ್ತಾರದ ಮದಿಪುಡು ಮದಿತನ ದಾಂಡ ಮಾಯ ನಿಖಲು ಮಾಯ ಬುಡ್ದು ರಾಜ್ಯದ ಕಲ್ಕು ಬರವ್ಯಾಪಲ್ಪ ಚಿತ್ರ ವಿಚಾರಗಳ ಪೂರ್ವ ಹಿರಕ್ಕೆ ಕೊರಿಂಚಿ ಭಾಷೆ ಆ ಪ್ರಕಾರವಾದಿ ಪೊರ್ತುಡು ರಟ್ಟುತ್ತಾರದ ಮದಿಪು ಚಿತ್ತಿನ ಸಮಯ ಸಂದರ್ಭದ ಗುಣ ಈ ಪೊರ್ತು ವಿಷಾವಂಕುಣ ಬಾದಿಪರ ಯಾವ ಓವಾಡಲ ನಿಕ್ಲಿಗೆ ಮಲ್ಲೆತ್ತು ಅಚ್ಚವೆರೆ ಕುಲ್ಲ ಕೆಲ್ಲ ಬುತ್ತಿಗೆ ಬಾರ್ನಾಡ ಈರವಚ್ಚ ಇದಿನ ಮಾಯದ ಕರ್ಪುಡು ತಗೆಯ ತಂಗಟಿಗಳು ಅಮರ ಜೋಕ್ಲಾದ ಜನನಿಗೂ ಬರ್ತಾರೆ ನಾಡಲ ಸಮಯಡು ನಿನ್ನ ಬೇರೆ ಶಂಭು ಕಲ್ಪುಡಿ ಶ್ರವಣ ಬೆಳಗೊಡ್ರು ಕೆತ್ತಿನಂಚಿನ ಮೂರ್ತಿಡಿ ಉನನು ನಾಡು ಪತ್ವಗೆ ಅಪಗಾಢಯಾನ ಕೆತ್ತಿನಂಚಿನ ಮೂರ್ತಿಡಿಯನ್ನ ಮಗನೇ ಉನನು ನಾಡು ಪತ್ಯತ್ತ ಪಂಪಿಚಿತ್ತಿನ ಅಪಮಾನಗಳು ಒಳಗಾಯನಿಚ್ಚಿನ ನಿಖಿಲಾಂಬೇರೆ ಶಂಭು ಕಲ್ಪುಡಿ ತನ್ನ ಕೈಟಿತ್ತಿನಂಚಿನ ಉಳಿಟ್ಟು ತಿಗಲೇಕು ತಂದು ಪ್ರಾಣತ್ಯಾಗ ಮರ್ಪು ಚಿತ್ತಿನ ಪೊರ್ತು ನಿಕ್ಕೊಂದಿಕ್ಕು ನಮ್ಮ ಕುಲಕಸಬನು ಈ ಮುಂದುವರ್ತಂದು ಪೋಡು ಮಗ ಪಂಪಿಚಿತ್ತಿನ ಭಾಷೆ ನಿಕ್ಕೊರೊಂಡಿರು ಅಮ್ಮೇಲೆ ಕೊರಿ ಭಾಷೆ ಮುಂದುವರ್ತಂದು ಬತ್ತಿಚಿತ್ತಿನ ಈ ನಾಲು ದಿಕ್ಕು ನಾಲು ರಾಜ್ಯಡು ಪ್ರಬಲಾಪು ಚಿತ್ತಿನ ಪೊರ್ತು ಕಾರಣದ ಭೈರವ ಅರಸೆ ತನ್ನ ರಾಜ್ಯಡೊಂಜಿ ಗುಮ್ಮಟನ ಮೂರ್ತಿನ ಕೆದದುಕೊಂಡು ಪಂಪಿಚಿತ್ತಿನ ಓಲೇನ ನಿಕ್ಕಿ ಕಡಪುಗಿರು ಅರಸುಲ್ಲ ಓಲೇನ ಒದುತ್ತಾರ ಮತ್ತೊಂದು ಚಿತ್ತಿನ ಈ ಮೂರ್ತಿನ ಕೆತ್ತುನ ಬೆಲೆಗೆಂದು ಕಾರಣದ ಪೆಂಟಿಗೆ ಜತ್ತಪಿದಾಡುವುದು ಮತ್ತು ಅರಸುಲ್ನ ಅಪ್ಪಣೆ ಪ್ರಕಾರ ಕಾರಣದ ಪೆಂಟಡೊಂಜಿ ಗುಮ್ಮಟನ ಮೂರ್ತಿನ ಕೆತ್ತದು ಅಂತ ಅವಾಗೆ ಉನೇನಂಚಿನ ಕಾರಣದ ಭೈರವ ಅರಸೆ ನನ್ನ ಇಂಚಿತ್ತಿನ ಮೂರ್ತಿ ನಿಮೆ ನನವಲ್ಲ ಕೆತ್ತರವಲ್ಲಿ ಪಂಪಿಚಿತ್ತನ ನಂಜಿ ಮಚ್ಚರಗಳು ಒಳಗಾದು ಇನ್ನ ಒಂಜಿ ಕಾಯಿಲ್ಲ ಒಂಜಿ ಕಾರಲ್ಲ ಕರ್ತು ಪಾಡುವೆಗೆ ಒಂಜಿ ಕಾಯಿಲ್ಲ ಒಂಜಿ ಕಾರಲ್ಲ ಕಳೆ ಒಂದು ಕನ್ನಡ ಅಖಿಲಾಸೆ ಬಿಡೊಂದು ಈ ವೇಣೂರ ಅಂಗಣಗೂ ಬರ್ಪಗೆ ವೇಣೂರ ಅಂಗನಡು ತಿಮ್ಮಣ್ಣ ಜಿಲ್ಲೆ ಅರಸೊತ್ತಿಗೆ ಮಲ್ಪೊತ್ತು ಮತ್ತೊಂದು ಇಪ್ಪಂತಿನ ಪೊರ್ತು ನಿಕ್ಕೆ ರಕ್ಷಣೆಯನ್ನು ಕೊರ್ಪೇರು ತನ್ನ ರಾಜ್ಯೋಡು ಇಲ್ಲ ಒಂಜಿ ಗುಮ್ಮಟನ ಮೂರ್ತಿನ ಕೆತ್ತದು ಕೊರುವಣ ಅಂದು ಕೇಳ್ಬಿರು ಭೈರವ ಸೂಡು ಅರಸನ ಬಿತ್ತದ ಕೋಪಕ್ಕೆ ಬೋಡಾದ ತಿಮ್ಮಣ್ಣ ಜಿಲ್ಲೆನ ಪಾತೆರಡು ಹೊತ್ತು ನಚ್ಚಿನ ಈ ಒಂಜೇರ್ಲು ಒಂಜಿ ಬಗೆಲು ಕರಿಯೊಡ್ಡ ಒಂಜಿ ಬಾರಿ ಒಂಜಿ ಕೊರಲ ರೂಪದ ಗುಮ್ಮಟನ ಮೂರ್ತಿನ ಕೆತ್ತದು ಪ್ರತಿಷ್ಠಾಪನೆ ಮಲ್ಪವನಿಗೆ ಸಮಯಡು ನಾನು ನಾಡೊಂದು ಬತ್ತಿಚ್ಚಿತ್ತಿನ ಅಪ್ಪೆ ಕಾಳಮ್ಮ ನಿನ್ನ ಈ ಒಂಜಿ ಪರಿಸ್ಥಿತಿನ ತೂದು ದಾದಣ್ಣ ಒಂದು ಏರು ಮಲ್ತಿನ ಪಾಪದ ಫಲ ಅಂದಕ್ಕೇನುವಲ್ಗೆ ಜಗತ್ತ ಮೆಚ್ಚಿನ ಬೇರೆ ಬೆಂದಿನಕ್ಕೆ ಕಾರಣದ ಭೈರವ ಅರಸಿ ಕೊರ್ನಂಚಿನ ಫಲಮಗ ಒಂದು ಈ ಪಂಪು ಚಿತ್ರ ಪೊರ್ತು ಅಣ್ಣಾಪಗಾಂಡನ ಮೈ ಚಿತ್ತಿರ ಅನ್ಯಾಯಪುಡಂಚಿನ ರಾಜ್ಯಡು ಬದುಕುರು ಬರ್ಚಿ ಕಾಯನ ಕುಡ್ತು ಮಾಯ ಸೇರ್ಗ ಪಂಪು ಚಿತ್ರ ತೀರ್ಮಾನ ಮತ್ತೊಂದು ತಗೆಯ ತಂಗಡಿಗಳು ವೇಣೂರ ಮಾದವರೆ ಅಂಗನಡು ಮುಂತಾದ ಗಂಟೆಗೆ ಮೂಜಿ ಸುತ್ತು ಬಲಿಬದ್ದು ಕಾಯನ ಕೊಡೊಂದು ಮಾಯ ಸೇರೊಂದು ಏಳುಗಿರಿ ತಿಮ್ಮಪ್ಪ ದೇವರನ್ನ ಭೇಟಿ ಕರ್ತೊಂದು ಏಳುಗಿರಿ ತಿಮ್ಮಪ್ಪ ದೇವರಿಗೆ ಒಂದಾವನೆ ಮತ್ತೊಂದು ದಕ್ಕರೆ ಕಲ್ಲು ಪತ್ತರೆ ಪಂಚ ಚೀಟಿಗೆ ನಿನ್ನ ತಂಗಡಿಗೆ ನಾಗಕನ್ನಿಕೆಗೆ ಸರಿಸಾಟಿ ಹೆಚ್ಚಿನ ನಾಗಬೆತ್ತಾವೆ ಪೂಜಿತ ಕಟ್ಟ ಕುಂಕುಮದ ಕರಡಿಗೆ ಜಪತ್ತ ಮಾಲಿನಿ ಧಾರಣೆ ಮಲ್ಕೊಂಡು ಬಡಕಾಯ ರಾಜ್ಯಕ್ಕೂ ದೃಷ್ಟಿ ಪಾಡುವವರಿಗೆ ಕಾಂತಮ್ಮಂಗಿಲ ಸನ್ಯಾಸಿ ಮಠ ಗಡತದ ಪದ್ಮಾಚಪ್ಪನ ಭೇಟಿನ ಕರ್ತೊಂದು ಕೊಲ್ಲೂರಪ್ಪೆ ಮೂಕಾಂಬಿಕೆನ ಭೇಟಿನ ಕರ್ತೊಂದು ಮಾನಗಟ್ಟೆ ಮಮ್ಮಯ್ಯನ ದೊಂದಿಗೆ ತರಡತಕ್ಕ ಒಂದು ಕಾರಣದ ಪೇಟೆಗೆ ದೃಷ್ಟಿ ಇಬ್ಬರಿಗೆ ಕಾರಣದ ಗುಡಿ ಪೇಟೆಗೆ ಸೂಪಾಡುವವರಿಗೆ ಗಡೆ ಪೇಟೆಗೆ ಕಲ್ಲು ತಕ್ಕವರಿಗೆ ಇಡೀ ಕಾರಣದ ಪೇಟೆಯನ್ನು ಸುಡುಸುಕಾರಿ ಮಲ್ತದ್ದು ಇರುವರ ಶಕ್ತಿಯಲ್ಲಿ ನಿಗಳು ನಡುವೆ ಪೇಟೆ ಇಡುತ್ತದ್ದು ಮರಳು ಕಟ್ಟದ ಪೊರ್ಲು ತೂಪು ಚಿತ್ತಿನ ಸಮಯ ಭೈರವರಸನ ಇಡೀ
ಆಸ್ಥಾನನೇ ಬದುಕು ಚಿತ್ರ ಸಮಯಡು ನೆಕ್ಕ ಕಾಣದಾದ ಅಂದ ಪಕ್ಷ ಚಿತ್ತನೆ ಮಲ್ಪು ಚಿತ್ರ ಪೊರ್ತು ನಿಖುಲ ರಡ್ಡು ಶಕ್ತಿಲು ಗೋಚರಕ್ಕೆ ಬರ್ಪಾರ್ಗೆ ಅಪಕಾಂಡೆ ಈ ರಡ್ಡು ಶಕ್ತಿಯನ್ನು ಪತ್ತೋಡ ಮಲ್ಪು ಚಿತ್ರ ತೀರ್ಮಾನ ಮಲ್ತು ಚಿತ್ರ ಭೈರವ ಅರಸಿ ಉಬಾರ ಗಣಪದ ಮಾಮಲ್ಲ ಮಂತ್ರವಾದಿ ಉಬಾರ ವೇಲರಿಗೆ ಓಲೆ ಕೊಡ್ದು ತನ್ನ ರಾಜ್ಯಕ್ಕೂ ಲೆಪುಡಾವಿಗೆ ನಿಖಿಲ ಮತ್ತಿನ ಉಬಾರ ವೇಲರ ನಿಖಿಲ ಶಕ್ತಿಲು ದೋಜ ಒಂದು ಆರಲಾನಿಗಳಿಗೆ ತರಣಿ ತಗ್ಗ ಅವಳಿಗೆ ಮಲ್ಪ ಒಂದು ಆರಮನೆ ಚಾವಡಿ ಕಲ್ಲ ಮಂಡಿಗೆಡೆ ಆರಾಧನೆ ಕರ್ತಂದು ಬತ್ತಿತ್ತು ನಿಖುಲು ಉಬಾರ ವೇಲರನ್ನ ಪೇರ ಮಚ್ಚನದ ಸತ್ಯನು ಒಂದು ಪಂಪ ಅವರಿಗೆ ಅವೇ ಪ್ರಕಾರ ಉಬಾರ ಗಣಪಡು ಕುಂಜಿ ಮೂಲೆಯನ್ನ ಕಟ್ಟಲು ನೋಡಿ ಮತ್ತೊಂದು ಉಬಾರ ಗಣಪದ ನೀರಿಡು ಸಹಸ್ರಲಿಂಗೇಶ್ವರ ದೇವರು ಗುಂಡುಡಪ್ಪ ಗೆಂಡ ಮಕ್ಕಳದಿ ಬೊಟ್ಟುಡು ಕೆಪ್ಲತ್ತ ಬ್ರಹ್ಮನ ಅನುಗ್ರಹ ಪ್ರಕಾರವಾದ ಆ ರಾಜ್ಯಡು ಕಲ್ಲುಟ್ಟಿ ಕಲ್ಪುಡಿದ್ನ ಈ ರಾಜ್ಯಡು ಹೊಟ್ಟೆ ಕಲ್ಪುಡಿದ್ನ ಪುರಾಪುರ ಧಾರಣೆ ಮತ್ತೊಂದು ಹಲವಾರು ಕಡೆಗೆ ಪುಕ್ಕಡು ಕೆಲವಾರು ಪುಣ್ಯ ಪುರಾಪುರ ನಿರ್ಮಾಣ ಮಾಡ್ಕೊಂಡು ಚಿತ್ರ ತೀರ್ಮಾನ ಮತ್ತೊಂದು ಜಾಗೆಯಾಗೆದ ಧರ್ಮ ಪ್ರಕಾರ ಮೆರೆದು ಬತ್ತಿ ಚಿತ್ರ ಕೊಡ್ತು ದಾದನಾ ಕಟ್ಪಾಡಿಗೂಡು ವಿಶ್ವನಾಥ ಕ್ಷೇತ್ರ ಸಾನ್ನಿಧ್ಯಡು ಮೆರೆದು ಇಪ್ಪತ್ತಿನ ಶಕ್ತಿಯನ್ನು ಗುಂಡಿದಲ್ಲದ ಅಪ್ಪನ ಬೆರೆ 16 ವರ್ಷ ಪ್ರಾಯದ ಬಾಲೆ ಬತ್ತಿ ಚಿತ್ರ ಪರಸ್ಪರ ಪೂಜಾರಿನ ಅಂತರಾಳದ ಭಕ್ತಿಗೆ ಹೆಚ್ಚೊಂದು ಯಾವ ಕಾಲೋಡು ಈ ಮಣ್ಣದ ರೆಂಜದ ಮರಕ್ಕೆ ದೃಷ್ಟಿರೀತರ ಬಂತು ಚಿತ್ರ ವಿಚಾರ ತೂತಿನ ಕಣ್ಣುಲಿಜ್ಜ ಗೇಂದಿನ ಕೆಬಿಕುಲಿಜ್ಜ ಮಾಯ್ಕಾರ ಅಂಚಿತ್ತಿನ ಮಾವಲ್ಲ ಸತ್ಯ ನಿಖಿಲ ನೀ ಪಟ್ಟರು ರಾಜ್ಯದ ಕಲ್ಕು ಉಂಡು ಮಲ್ಪೋಡು ನಿಖಿಲ ಮಾಯದ ನುಡಿಕೇರಡು ಸಾಯದ ಗಂಧ ಪತ್ತೋಡು ಸಿರಿಸಿಂಗಾರ ಸೇವೆಡು ಒಂದಿಗಿಂತ ಪೇರು ಕೊಡು ಅಪೇಕ್ಷೆ ಪ್ರಕಾರ ಸಂಸಾರ ಏಕತೆ ಒಂದು ಕುಟುಂಬ ಎಡಬಲ ಅಂತ ಒಂದು ಜಾಗಿನ ದುಂಬು ದೀಪ ಒಂದು ಪತ್ತೆ ಅರಿತಿದ್ದು ಪತ್ತೆ ಸಲ ಕುರ್ಪಣ್ ಮತ್ತೊಂದು ನಿಖಿಲಿನ ರಾಜ್ಯದ ಕಲ್ಕು ಲೆಪ್ಪು ಚಿತ್ರಗಳಿಗೆ ಈ ಪಡ್ತರು ಮನುಷ್ಯನ ಮೇಕಲು ಅನೇಕ ತರದ ಹೆಚ್ಚು ಕಮ್ಮಿ ತಪ್ಪು ತಂಗು ದುಂಬು ಪೀರ ವ್ಯತ್ಯಾಸಗಳು ಆದಿಪರ್ಯವು ಸರ್ವ ವ್ಯತ್ಯಾಸಗಳು ನಾನಿಕಲು ಮಾಯಡು ಸರಿಕೆ ಬಲ್ತೊಲ್ಲೆ ರಾಜ್ಯದ ಮಲಿಪೂಗೆ ಬಿಕೊರ್ಲೆ ಸಂಸಾರದ ಭಕ್ತಿಗೆ ಎದೆಕೊರ್ಲಿ ಪುಂಚ ಒಡ್ಲೆ ಜಿಡೆ ಅರಪ್ಲೆ ಬಲತೆಗಾರ ದುಂಬುದೀದು ರಾಜ್ಯದ ಕಲಜತ್ತದು ಎಂಗಲೆಕ್ಕನೆ ಅಪ್ಪೆ ಬೇಕಿ 7 ಪ್ರಾಯದ ಮಾನವರಿಗೆ 2 ಪ್ರಾಯದ ಮಾಯನಿಗಳು ಪದಿ ಮಾಡುತ್ತಿದ್ದ ಪತ್ತಾದಿಗಳಿಗೆ